Sugar. Guys, welcome back to my YouTube channel. Buka mata inchalaru usharallara mujidina vlog manpande. Tapara onjuru husharijandu Sheetan tadittundu itu boka chora pura adu manpera pura aiji anta voice pura ಇಜ್ಜಂಡು ಶೀತ ಒಂಚೂರು ಕೊಡೆ ಕಮ್ಮಿ ಆದಿತ್ರಿ ಒಂಚೂರು ಕೋಲ್ಡ್ ನೀರು ಪರಿ ಒಂಚೂರು ಜಾಸ್ತಿ ಅದು ಅಂತ ಶೀತ ಅಂಡೆ ಚಾ ಅಂಡೆ ಕಾಲೇಜ್ ಬೋದು ಪೂರ ಬತ್ತೀನಿ ಅಂಡು ನೆಕ್ಸ್ಟ್ ವೀಕ್ ಹೆಂಗೆ ಸೆಕೆಂಡ್ ಇಂಟರ್ ಲಾಸ್ಟ್ ಇಂಟರ್ ಎಕ್ಸಾಮು ಪಂಡ ಬುಕ್ಕ ಇಜ್ಜಿ ಬುಕ್ಕ ಸೆಮ್ಮ ಬುಕ್ಕ ಅಂಡು ಕಾಲೇಜ್ ಮುಗಿಂಡೆ ಅಂತೆ ಒಂಜಿ ತಿಂಗಳು ನಾನು ಎಲ್ಲಗ ಲಾಸ್ಟ್ ಏಪ್ರಿಲ್ ಬುಕ್ಕ ಒಂಜೇ ಮಂತ್ ಕಾಲೇಜ್ ಬುಕ್ಕ ಕಾಲೇಜ್ ಆನ್ ಡಿಗ್ರಿ ಚಾ Udah banyak poyan di gas itu di bawah banjir kaina. Oh, di itu ponton deh. Terus sekitar purple bekerja poya. Mau dekna tiar uje. Bukan ji sekitar dalam mana baju. Ulan tu kulra aja bo. Bukan ji itu sekip oke pura burun tu pun kait pura ya bo. Burun nanti pan pun emerge. Aku pan berat tu na pasta barsa nantara popul. Pasta barsa nantara popul buka. Ganji dar ganji tu pandala popul. Buka naisil powder panda pan pun matra buka. Popul nece. Enggak angka boy sanjina. Dia tu panda podi nece. Buka ni waste adi tu na. Itu jorom. Nampak. ಕೋಡಿ ರಾತ್ರಿ ಮುರಳಿ ಬರ್ಸಿರ್ತೀನಿ ಜೋರು ಬಡ್ಸಿರ್ತೀನಿ ಇದು ಕೋಡೆಂತೂ ಇಜ್ಜಿ ಕೋಡೆ ಬರ್ಸಿದ್ದೆ ಅಣ್ಣ ಕರೆಂಟ್ ಇಜ್ಜಿ ನಮಗೆ ಕಾಂಡೆ ಮುಟ್ಟೆ ಕರೆಂಟ್ ಇಜ್ಜಿ ನಿದ್ರೆನೇ ಇಜ್ಜಿ ಕರೆಂಟ್ ಇಜ್ಜಿ ಅಪ್ಪ ಸೆಕೆ ಅಂತ ಪಣ್ಪುಣೆ ಬಡ್ಸಿ ಐತಿ ಡುಮ್ಮಿಲ್ದ ಕಾಟ ಮೂಲು ಬಾ ನಿದ್ರೆನೇ ತಾಲಿಜ್ಜಿ ಬರ್ತದೆ ಬುರಂದಿಂತಲ ಅಕ್ಕಿ ನಾನು ಬುಕ್ಕ ಒಂಚೂರು ಮೋಣಿ ತಿಳ್ಕೊಂಡ ಫಸ್ಟಿಗೆ ನೀರು ಪಣ್ಣಂತ ಖುಷಿಯ ಸೊ ಕೋರಿ ಕಜಿ ಬಂತೀರಂತ ಒಂದು ಚೂರು ಉಂಡದು ಬರ್ತೀನಿ ಯಾಕಡೆ ಉಂಡಿಜಿ ಬೊಕ್ಕೆ ಪಪ್ಪಾಯ ಕಜಿ ಬಪ್ಪಂಕಾಯಿ ಬಂದು ಬಪ್ಪಂಕಾಯಿ ಉಂಡು ಒಂಚಿ ರಾಮಕ್ಕಿಲ್ಲ ತರ್ಕೊಡ್ತಿರಂತೆ ಅವಾಗ ಜಾಸ್ತಿ ಬಂದರೆ ನಾವು ಪರಂದಿಂದ ಕಜಿಪ್ ಮಾಡ್ತಾರೆ ಅಪ್ಪುಜಿ ಐಕೋಸ್ಕರ ಅಂತ ಕಜಿಪ್ ಮಾಡ್ಕೊಳ್ಳಿರಿ ಒಂದು ಬಾರಿ ಎಡ್ಡೆ ನಮ್ಮ ಇಂತಾಗ ಅಂಚದೈತೆ ಉಪ್ಪು ಕರಿ ಮೆಣಸಿನ ಅಮ್ಮ ಮೂರೊಂದು ಲೇರಿ ಸಮಯ ಮಸ್ತ್ ದಿನ ಪಪ್ಪಾಯ ಬಪ್ಪಂಕಾಯ್ದ ಕಜಿಪು ತಿನ್ನಂದೆ ಬುಕೈಕು ಪದಿಂಕಿ ಪಾಡ್ದು ಬಂದ ಅವಳ ಶೂ ಕಮ್ಮ ಅಮ್ಮ ಮಂದ ರೆಡಿ ಮಂದೊಂದಲ್ಲಿ ಇರ್ತಕ್ಕ ಪಪ್ಪಾಯಿ ಮೂರೊಂದಲ್ಲಿ ಪಲ್ಯ ಪರಂದದ ರೆಡಿ ಆಗ್ಬಿಡೋದೊಂದು ಪದೇಗಿ ಬಾಡ್ದ ಶೋಕ ಏತು ಮಸ್ತ್ ಇತ್ತು ಅದ ಆರ್ನಿಕ್ ದಿನ ಪಾಲಿತೆ ಮಸ್ತ್ ಮಂತರ ಆಯ್ತೆ ಕಜಿಬು ಮಂದೊಂದು ಇರೋದು ಪಲ್ಯಕ್ಕೆ ಪಲ್ಯ ಮಂದ್ರೆ ಗಟ್ಟಿ ಕಜಿಬು ಪೂರ ಅಮ್ಮನಿನಿ ಪೂರ ಅಮ್ಮ ಬರ್ತಾರೆ ನಂಜಿ ಗ್ಯಾಸ್ ವರ್ಕ್ ಅವಳು ನಿಜ ಸ್ಟವ್ ಹೊಸ ಸ್ಟವ್ ಅಂತ ಅವಳು ಟ್ರೈನ್ ಬೆಚ್ಚಾನ್ ಸಾಸಿವೆ ಮಾಡಿ ಎಷ್ಟು ಮಾಡಿಟ್ಟು ಮಾಡ್ತಾರೆ ಅಂದಾಗೆ ಸಾಸಿವೆ ಕರು ನೆಕ್ಸ್ಟ್ ಕೊರು ಕೈಲಿ ಕೊರು ಇತ್ತಲಕ್ಕ ಮಿಕ್ಸ್ ಬಂದೆ ಅದೇ ಬಾಡೋಣೆ ಪಪ್ಪಾಯ ಎಡ್ಡೆ ಆರೋಗ್ಯ ಪಪ್ಪಾಯ ನನ್ನ ಫೇವ್ರೇಟ್
ಚೀಪಾಗಿ ಚೀಪಿದ್ದೆವು ಕಾಯಿ ಒಂದು ಬಿತ್ತಿದೆ ಅಂದ ಬಿಸಿನ ಹೋಗ್ತಾನೆ ವಾರ ಸೋಕದ ಒಂಜಿ ಯಾವ ಒಂಜಿ ಸ್ವಲ್ಪ ಇದಕ್ಕೆ ಉಪ್ಪನ್ನು ಹೀಗೆ ಇತ್ತು ನಾವು ಬೇಯ್ಪಿದ್ದೆವು ನೀರು ಮುಚ್ಚಿ ಚೂಪಾಡಿ పిల్లల బెయ్యాడు ఒక్కతో కట్టాదా పది ఫైనల్ కొంచెం పడంత నీరుండు పడబండారు పప్పాయ మళ్ళీ ಕಮ್ತಿತ್ತೇರು ಕೋಡ ದೈವ ಗೊಂಚೂರು ದೇರಿತ್ತೇನೆ ಒಂದು ಚೆಂಡು ದಿದಿತ್ತು ಬೊಗ ಕಾಂಡದಿತ್ತೇನೆ ಅಂಚ ಬೇರೆ ಹಣ್ಣಿನ ಕಾಡ್ದಿ ಒಂದು ಬೈಡು ಇತ್ತು ಮಲ್ಲಿಗೆ ರೇಟ್ ಕಮ್ಮಿ ಆಯ್ತು ಮಸ್ತ್ ಕಮ್ಮಿ ಆಯ್ತು ಮಲ್ಲಿಗೆ ರೇಟ್ ಇತ್ತೆ ಇವತ್ತು ಉಂಡು ಪೂರ ಕೊಡಕ್ಕ ಬಣ್ಣಂತಲ್ಲ ಇದು ಮಲ್ಲ ಫುಲ್ ಚೆಂಡಿಗೆ 200 ರೂಪಾಯಿ ಒಂದು ಚೆಂಡು ಲ್ಯಾಂಡ್ ದೀತೀನಿ ನೆಟ್ಟು ಒಂದು ಚೆಂಡು ಅರ್ಧ ಚೆಂಡು ಪರಿಮಳ ಅಂಚೆನುಂಡು ಬೌಳ ದೈವಕ್ಕೆ ದಿತ್ತದನಂತೂ ಪರಿಮಳ ಮಲ್ಲಿಗೆ ಪೂರ ಶೋ ಇನ್ನಿಲ್ಲ ಉಂಟು ದೀಪ ಎಲ್ಲ ಕಾಲೇಜ್ ಪೋನಗದ್ದಿ ಎಲ್ಲ ಕಾಲೇಜ್ ಪೋನ ಎಲ್ಲ ರಜೆ ಕಾಲೇಜಿಗೆ 2 ದಿನ ರಜೆ ಎಲ್ಲ ಬಸವ ಜಯಂತಿ ಎಲ್ಲಂಜಿ ಒಂದು ನಮ್ಮ ಕಾರ್ಮಿಕ ನಮಗೆ 2 ದಿನ ರಜೆ ಆಡಿ ಈ ನೆಕ್ಸ್ಟ್ ತಿಂಗಳು ಎಂಚ ಪೋಪುಂಡಿಜ್ಜಿ ಬೇಜಾರಲ್ಲ ಕಾಲೇಜ್ ಮುಗಿಯೋದು ಬಂದಾಗ ಲಾಸ್ಟ್ ಅನ್ನಾಗ ದುಮ್ಮ ಅಂತೀನಿ ಅಪ್ಪರ ಮುಗಿಯೋ ಹಾಡೋದು ಮಂಡದು ಇತ್ತ ಗೊತ್ತಿಲ್ಲ ಅಂತ ಚಾ ಬಾ ತರೇನೆ ಬರೋದು ಇರಿ ಕಾಪಿ ಕಟ್ಟು ಒಂಚೂರು ತರಕ್ಕೆ ಎಣ್ಣೆ ಪಾಡೋದಲ್ಲೇ ಅಂತಂದು ಎಣ್ಣೆ ಮುಗಿನ ಖಾಲಿ ಆಡ ಅನಪೇರ ಮಣ್ಣು ಪೋಡಿ ಎಲ್ಲ ಮೀನ ಬೆಚ್ಚ ಮಣ್ಣು ಪಾಡೋಡು ಒಂದು ಮಸಾಲ ಪಾಡಂತೆ ತಾರದನ್ನ ಪಾಡು ಅಂತೇಳೆ ಅಂಚೆ ಕುಜಲು ಫುಲ್ ಉದುರ ಸ್ಟಾರ್ಟ್ ಆಗ್ತಿರುತ್ತೆ ಇನಿ ಪಾಡು ಸರಿ tarik mie ಸರಿಯಾ ಹಾಡೆಣ್ಣೆ ಮಾಡ್ತೀವಿ ಬೋಣ್ಣೆ ಕೂಡ ಮುಲ್ಪಾತು ಬೇಗರ್ ಅಲ್ಲೇ ಮೀನಿಗೆ ಪಸತ್ತೆ ಪೈಪ್ ಕಣದೆ ಕ್ಲೀನ್ ಮಾಡ್ತಾರೆ ನೀರು ಜನ ಪಾಟಿ ತಕ್ಕೊಂಡು ಬಾಡದ ಇದು ಈಜಿ ತುಳಿಯ ಬೋಯತ್ ಮಣ್ಣು ತುಳಿಯಕ್ಕೆ ಅಪ್ಪ ಮೊಲಂಪಕ್ಕೆ ಇದೇ ಜನ ಆಪುಜಿ ಕ್ಲೀನ್ ಅನ್ಪಾರ ಅವೇನು ಗಡಿ ತುಳ್ಳಾರುಂಡು ಅದಕ್ಕೋಸ್ಕರ ಯಾಪ ವಾರ ಕ್ಲೀನ್ ಮಾಡ ಅಪ್ಪ ಗಡಿಂಚ ಆಗ್ತದೆ ಅನ್ನೊಂದು ಈಜಿ ಬೇಕು ಇಂದ ಪುರ ನೀರು ಪುರ ಕ್ಲೀನ್ ಅಂತ ನನ್ನಂತೆ ಬೇಲೆ ಪುರ ಉಂಡು ಮುಗಲುಂಡಿನಿ ಬರ್ಸ ಬರೋದಾಪುಂಡು ಬೈದು ನೆಡ್ಡೆತ್ತದು ಸೆಕೆ ಒಂಚೂರು ಹೋತು ಅಂಚಾದ ಬುಕ್ಕದ ಪಂಡ ಗೋಡನೆ ಮೆಹಂದಿಗೆ ಪೋದಿತ್ತೆ ಅಲ್ಪ ಈಗ ಸಬ್ಸ್ಕ್ರೈಬರ್ ತಿಕ್ಕದಿತ್ತೇರು ಭಾಳ ಕಡೆ ಪಾತಿರಿ ಮಸ್ತ್ ಪಡ್ತು ಪಾತಿರು ಅಂತೀರು ಖುಷಿ ಅಂಡ ಪಾತಿರ್ದು ಅದು ಖುಷಿ ಅಂಡರ ಪಾತಿರ್ದು ಎಲ್ಲ ಪಾತಿರ್ದು ಬರುತ್ತೆ ಚೆನ್ನಾಗಿ ಬರೋದು ಪಂಚ ಬಂಡೇರು ಬುಕ್ ಸಣ್ಣಕ್ಕೆ ಏನಿತ್ತೇರು ಅಂತ ಅದು ಖುಷಿ ಅಂಡ ಒಂಚ ಇಲಾಗ ನೆಂಡು ಬಂತದ್ದು ನಿಕ್ಲಿಕ್ಕೆ ಬಿಡಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇಂಪ್ಲಿ ಬಾಯ್